ಹಲೋ ನಮಸ್ಕಾರ ಮಾತಿರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಪಾರ್ಟ್ 1 ವಿಡಿಯೋ ತೂದು ಮೂಜಿನಾಲ್ ದಿನದ ಅದನ ಆಂಡ್ ಪಾರ್ಟ್ 2 ಪಾಡ್ನಾಗ ಒಂಚೂರು ಲೇಟ್ ಆಂಡ್ ಐ ಆಮ್ ಸೋ ಸಾರಿ ದಯಪಣ್ಣ ನಿಕಲೆ ಗೊತ್ತುಂಡು ತನಿಷ್ನ ಎಕ್ಸಾಮ್ ಆವೊಂದುಂಡು ಈ ಎಕ್ಸಾಮ್ದ ಗಡಿ ಬಿಡಿಟ್ಟು ಯಾನೊಂಚೂರು ಎನ್ನ ಟೈಮನ್ನು ಫ್ರೀ ಮಲ್ತೊಂದು ಅವೇನು ವಿಡಿಯೋನ ಎಡಿಟ್ ಪೂರ ಮಲ್ತದ್ದು ಪಾಡ್ನಾಗ ಒಂಚೂರು ಲೇಟ್ ಆಂಡ್ ಐ ಆಮ್ ಸೋ ಸಾರಿ ಅವೇ ಆ್ಯಂಡ್ ಯು ಆರ್ ವಾಚಿಂಗ್ ಅಬ್ಬಕ್ಕ ಕ್ವೀನ್ ಕ್ರೂಸ್ ಪಾರ್ಟ್ 1 ವಿಡಿಯೋ ಮಿಸ್ ಆದಿತ್ತನ ಪೋದು ರಪ್ಪ ತುಲೆ ದಿಸ್ ಇಸ್ ಪಾರ್ಟ್ 2 ಎಂಕುಲು ಎಂಚ ಎಂಜಾಯ್ ಮಲ್ತ ಆ್ಯಂಡ್ ಐತೊಟ್ಟಿಗೆ ಈ ಕ್ರೂಸ್ ದ ಕಂಪ್ಲೀಟ್ ಇನ್ಫಾರ್ಮೇಷನ್ ಎಂಡಿಂಗ್ ಇಡ್ಪಂತೆ ಸೊ ಜಸ್ಟ್ ಕೀಪ್ ವಾಚಿಂಗ್. ಓಕೆ ವ್ಲಾಗ್ ಇತ್ತೆ ಕಂಟಿನ್ಯೂ ಅಪ್ಪುಡು ಐದು ದುಂಬು ಪಾರ್ಟ್ 1 ಬಂದಿತ್ತೆ ಮೂಲು ನಮ್ಮ ಪೋದಿತ್ತಿನ ಕ್ರೂಸುಡು ನಮ್ಮನ್ನು ಎಂಟರ್ಟೈನ್ ಮಲ್ತಿನಾರೆ ನ ಪುದರು ಅಶೋಕ್ ಪೆರ್ಲ ಅರ್ನ ಯೂಟ್ಯೂಬ್ ಚಾನಲ್ ಉಂಡು ಅಶೋಕ್ ಪೆರ್ಲ ವ್ಲಾಗ್ಸ್ ಅಂದು ಬೋಡಾಂಡ ಪೊತ್ತೂಲೆ ನಿಕಲೆಗೆ ಇಷ್ಟ ಅಂಡ ಫಾಲೋ ಮಲ್ಪಲೆ ಅಂಚೆನೆ ದಾದನ ಒಂಜಿ ಬರ್ಡೇ ಪಾರ್ಟಿ ಉಂಡು ಅಥವಾ ರಿಸೆಪ್ಷನ್ ಉಂಡು ಆ್ಯಂಕರಿಂಗ್ ಮಲ್ಪುನಕುಲು ಇರಾಂಡಲ ಬೋಡು ಅನ್ಪಂಡ ನಿಕುಲ್ ಮೇರೇನು ಕಾಂಟ್ಯಾಕ್ಟ್ ಮಲ್ಪುಲೆ ಆ್ಯಕ್ಚುಲಿ ಮೇರ ಫೋನ್ ನಂಬರ್ ಉಂಡು ಬಟ್ ಫೋನ್ ನಂಬರ್ ಏತ್ ಮೆನ್ಷನ್ ಮನ್ಪುಲ್ಯ ಇಜ್ಜಾಂದಿ ಅನ್ನರಡ ಕೇಂದ್ರಜಿ ಸೊ ಅಂಚಾದು ಇನ್ಸ್ಟಾಗ್ರಾಮ್ದ ಪ್ರೊಫೈಲ್ ಫೋಟೋ ಯಾನಿತ್ತೆ ಪಾಡ್ವೆ ತೂಲೆ ಅರ್ನ ಪುದರ್ ಬರ್ಪುಂಡು ಐತೊಟ್ಟಿಗೆ ಆಂಕರ್ ಅಶೋಕ್ ಪೆರ್ಲಾ ಅಂದ್ ನಿಕುಲ್ ಪೋದು ಫಾಲೋ ಮಂತದ್ದು ಅರೆಗೆ ಮೆಸೇಜ್ ಮಂತದ್ದು ನಿಕಲ್ನ ದಾದಾಂಡಲ ಇವೆಂಟ್ಸ್ ಇತ್ತಂಡ ಅಥವಾ ಎಲ್ಲಿಯ ದಾದಾಂಡ ಪ್ರೋಗ್ರಾಮ್ ಇತ್ತಂಡ ಆಂಕರ್ ನಾಡೊಂದಿತ್ತೇಡ ನಿಕುಲ್ ಪೋದು ಅರೆಗೆ ಮೆಸೇಜ್ ಮಂತದ್ದು ಅರೇನು ಕಾಂಟ್ಯಾಕ್ಟ್ ಮಂತದ್ದು ನಿಕಲ್ನ ಪ್ರೋಗ್ರಾಮ್ನ ನಡಪಾತ್ ಕೊರ್ರೆ ನಿಕುಲು ಆಂಕರ್ ಅದು ಅರೇನು ಲೆಪ್ಪುಲಿ ಓಕೆನಾ ಬೊಕ್ಕ ದಾದಪಣ ಈ ಕ್ರೂಸ್ ಉಡ್ಲ ನಿಕಲಿಗೆ ದಾದಾಂಡಲ ಬರ್ಡೇ ಪಾರ್ಟಿ ಅಥವಾ ಎಲ್ಲೆಲ್ಲಿಯ ರಿಸೆಪ್ಷನ್ ಮಿನಿ ಮಲ್ಪರ್ ಇತ್ತಂಡ ಸಿಂಪಲ್ ಅದು ಈ ಕ್ರೂಸ್ ನಿಕುಲ್ ಬುಕ್ ಮಲ್ಪಲಿ ಓಕೆನಾ ಸೊ ಅದೇ ಇದೆ ವಿಡಿಯೋ ತೊಗೊಂಡ್ಪೋಲೆ ನಾನು ಸಿಂಪಲ್ ಆಗಿದೆ ಮನೆ ಕೂಡ ಸ್ವಲ್ಪ ಬಹಳ ಚೆನ್ನಾಗಿರುತ್ತೆ ಸಿಂಪಲ್ ಆದ ಕ್ವಶನ್ ಕೇಳಿದ್ರೆ ಮತ್ತೆ ನೀವೆಲ್ಲರೂ ಕೂಡ ರೈಟ್ ಆನ್ಸರ್ ಹೇಳಿದ್ರೆ ನಾನು ನಿಮಗೆ ಪ್ರೈಸ್ ಕೊಡ್ತೇನಲ್ಲ ಸೊ ಇದೆಲ್ಲ ಪ್ರೈಸ್ ಎಲ್ಲ ಕೊಡದೆ ಸಿಂಪಲ್ ಆಗಿ ಆಗ್ತದೆ ಅಂತ ನಾನು ಕೂಡ ನೋಡು ಹೋಗಿ ಅಡ್ವಾನ್ಸ್ ಆನ್ಸರ್ ಹೇಳ್ಬೋದು ನೀವು ಹೇಳಿ ನಾನು ಪ್ರಶ್ನೆ ಕೇಳ್ತಾ ಇದ್ದೇನೆ ಅಂತ ಹೇಳಿ ಓಕೆ ಮೆಲೋಡಿಕ್ಸ್ ಅಂತ ಬರುದಿಲ್ಲ ನಾನು ಅದು ಹೇಳಿ ಕೇಳುದಿಲ್ಲ ಇಂತೆಲ್ಲ ಇದ್ದಾರಲ್ಲ ಎಸ್ ಓಕೆ ಸೊ ಪ್ರಶ್ನೆ ಓಕೆ ಪ್ರಶ್ನೆ ಬಂತು ಒಂದು ಹಾಡಿನ ಮಿಡಲ್ 2 ಲೈನ್ ಹೇಳ್ತಾ ಇದ್ದೀನಿ ನಾನು ಒಂದು ಹಾಡಿನ ಮಿಡಲ್ 2 ಲೈನ್ ಸೊ ಸರಿಯಾಗಿ ಆನ್ಸರ್ ಗೊತ್ತಿದ್ರೆ ಒಂಚೂರು ಕೈ ಮೇಲಿತ್ತು ಓಕೆನಾ ಸೊ ಒಂದು ಹೇಳ ಸೊ ಏನದು ಕ್ವಶನ್ ಅಂತ ಹೇಳಿದ್ರೆ ಹೇಳ ಏನ್ರಿ ನೀವು ಏನು ಬರ್ತಾ ಇಲ್ಲ ಕೆಚ್ಚಪಾಳೆ ಪಲಾಡೆ ಹೇಳ ಓಕೆ ಇದು ಕ್ವಶನ್ ಬಂದ್ಬಿಟ್ಟು ಹಾಗೆ ಮುಂಜಾಗಲಿ ನಿನ್ನ ಕೋಪ ತಂಪು ಮಾಡಲು ತೇರಾಗಲಿ ಇಲ್ಲಿ ಕೈ ಎತ್ತಿದ್ದಾರೆ ಅಲ್ಲಿ 12 ಓಕೆ ಸರಿಯಾದ ಆನ್ಸರ್ ಹೇಳಿದ ಒಬ್ಬರಿಗೆ ಪ್ರೈಸ್ ಬರ್ತೀವಿ ಹಾಗೆ ಏನು ಹಾಡುದು ಜಾಸ್ತಿ ಅಂತೆ ಹೋಗಿ ಇಲ್ಲಿ ನೋಡ ಇಲ್ಲಿ ಏನು ಆನ್ಸರ್ ಬರ್ತದೆ ಅಂತ ಹೇಳಿ ಇಲ್ಲಿ ಕೂಡ ಅದೇ ಸೊ ಅದೇ ಆನ್ಸರ್ ಅಂತೆ ಓಕೆ ಗೀತಾಂಜಲಿ ಸೊ ಅಲ್ಲಿ ಮಲ್ಪದಾದಾಗೆ ಆನ್ಸರ್ ಸೊ 6 ಬೇತದ ಈ ಕಡೆ ಬಂದಿರು ನೀನು ಕೂಡ ತೂಗ ಶಿಲ್ಪ ಅವರ ಹತ್ರ ಕೇಳುವ ಓಕೆ ಕಾವ್ಯ ಅವರ ಹತ್ರ ಕೇಳುವ ಕಾವ್ಯ ಅವರಿಗೆ ಕೈ ಚಪ್ಪಾಳೆ ಬರ್ಲಿ ಮಾರೆ ನವ್ಯ ಅವರಿಗೆ ಕಾಲಿದಿಲ್ಲಲ್ಲ ಇಲ್ಲ ಇಲ್ಲ ಹೇಳ್ತೀರಾ बొచ్చు డియర్ ఆరే కావాలి
ಇನ್ನ ಪೆಲಯ ಬಾವೆ ಮುಪ್ಪತ್ತೆ ಗುಡಯ ಯನ ಬೇಲೆ ಸೇರಿದಡೆ ನನ್ನ ಬೇಗಡು ಪೊತ್ತು ಕೆನಡು ಯಾರು ಪಾಡಿನ ಉಳುಗು ಬ್ರಹ್ಮೆಲ್ಲ ಬೂರದೆ गिटार को बातों का ले Giccha gili gili. Okay, ready? All the ladies and gentlemen. Giccha gili gili live. Giccha gili gili. Okay, ಜೋರಾಗಿ ಬರಬೇಕು. ಹಾಗೆ giccha gili gili live. Giccha gili gili. ಇನ್ನು ಜೋರಾಗಿ ಕೇಳ್ತಾ ಇಲ್ಲ. Ready, ladies and gentlemen. 3, 2, 1. Giccha gili gili live. Giccha gili gili. Yes, come on. Thank you so much ಅಂತ ಹೇಳ್ದ ಅದೇ ರೀತಿ ಗಿಚ್ಚ ಗಿಲಿ ಗಿಲಿ ಅಲ್ಬೋದು ಅಲ್ಲಿವರೆಗೆ ಕೇಳಿಸು ಸೊ ಅಲ್ವಾ ನಿಮ್ಮವರೆವರೆಗೆ ಕೇಳಿಸ್ತು ಎಲ್ಲಿ ಹೇಳಿದ್ದು ಬಿಜಾಪುರಿಗೆ ಕೇಳಿಸ್ತು ಗಿಚ್ಚ ಗಿಲಿ ಗಿಲಿ ಓಕೆ ತುಂಬಾ ಇಷ್ಟ ಆಯ್ತಲ್ಲ ಎಸ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಅದಕ್ಕೆ ನಾನು ಹೇಳಿದ್ದು ನಿಮಗೆ ನಿಮ್ಮ ಆ ಕಡೆ ಸಾಂಗ್ ಅಂತ ಹೇಳಿದ್ರೆ ನೀರಿದ ಆ ಕಡೆಯ ಅಲ್ಲ ನಿಮ್ಮ ಆ ಕಡೆ ಎಸ್ ಕಮ್ ಆನ್ ಲೇಡೀಸ್ ಇನ್ ಜೆಂಟಲ್ಮೆನ್ as thank you so much ಅಂತ ಹೇಳ್ತೀನಿ ಸೊ ಕನ್ನಡ ಕ್ವೆಶ್ಚನ್ ಕೇಳ್ತೀನಿ ಸೊ ಕ್ವೆಶ್ಚನ್ ಬಂದ್ಬಿಟ್ಟು ಹೊಡೀರಿ ಕೈ ಚಪ್ಪಾಳೆ ಬರ್ಲಿ ಕೈ ಚಪ್ಪಾಳೆ ಸೊ ಯಾವ ತರ ಹೇಳಿದ್ರೆ ನೀವು ಕೈ ಚಪ್ಪಾಳೆ ಕೊಡ್ತಾ ಇರ್ಬೇಕಂತ ಹೇಳ್ದ ಎಸ್ ಏನು ಕ್ವೆಶ್ಚನ್ ಅಂತ ಹೇಳಿ ಹುಡುಕ್ಬೇಕಲ್ಲ ಬೇಡ ನೀವು ಏನೋ ಸೌಂಡ್ ಎಲ್ಲ ಮಾಡ್ತಾ ಇರ್ಬೇಕು ಇಲ್ಲದ್ರೆ ನನಗೆ ಇಲ್ಲಿ ಪ್ರಶ್ನೆ ಹುಡುಗುವಾಗ ಬ್ಲಾಂಕ್ ಆಗಿ ಹೋಗ್ತೀನಿ ನಾನು ಸೊ ನಿಮಗೆ ಕೇಳುವಂತ ಸಿಂಪಲ್ ಆದ ಕ್ವಶನ್ ಎಲ್ಲಿದೆ ಅಂತ ಹೇಳಿ ಹುಡುಕ್ತಾ ಇದ್ದೇನೆ ಓಕೆ ಅದೇ ರೀತಿ ನಿಮಗೆ ಡ್ಯಾನ್ಸ್ ಮಾಡ್ಲಿಕ್ಕಿದ್ರೆ ಕೆಳಗಡೆ ಡ್ಯಾನ್ಸಿಂಗ್ ಟ್ರ್ಯಾಕ್ ಎಲ್ಲ ರೆಡಿಯಾಗಿ ನಿಂತಿದೆ ಓಕೆ ಇಲ್ಲಿ ಕ್ವಶನ್ ಬಂತು ನೋಡಿ ಓಕೆ ನಾವೆಲ್ಲರೂ ನೀರಲ್ಲಿ ಹೋಗ್ತಾ ಇದ್ದೇವೆ ಅಲ್ವಾ ನೀರಲ್ಲೆಲ್ಲ ದೋಣಿಯಲ್ಲಿ ಹೌದಾ ಓಕೆ ಪ್ರಶ್ನೆ ಈ ರೀತಿ ಇದೆ ಓಕೆ ಕ್ವಶನ್ ಈ ರೀತಿ ಇದೆ ಆನ್ಸರ್ ಗೊತ್ತಿದ್ರೆ ಒಂಚೂರು ಕೈ ಮೇಲೆ ಕೈ ಮೇಲೆ ಆನ್ಸರ್ ಕ್ವಶನ್ ಕೇಳಿಲ್ಲಲ್ಲ ಹಾಗೆ ಕ್ವಶನ್ ಬಂದ್ಬಿಟ್ಟು ಹಿಂದೇನು ಮಾತಾಡುದಿಲ್ಲ ರೀ ಅವರು ಒಂಚೂರು ಮಾತಾಡ್ರಿ ಎದುರು ಬಣ್ಣ ಮಾತ್ರ ನಾನು ಇಚ್ಚಿನ ಕನ್ನಡ ಇಚ್ಛೆ ಆಮೇಲೆ ಒಂಚೂರು ಮಾತಾಡ್ರಿ ಬರ್ಲಿ ಚಪ್ಪಾಳೆ ಥ್ಯಾಂಕ್ ಯು ಓಕೆ ಕ್ವಶನ್ ಬಂದ್ಬಿಟ್ಟು ಹುಟ್ಟಿನಿಂದ ಸಾಯುವವರೆಗೂ ಸ್ನಾನ ಮಾಡುತ್ತಿರುವ ಜೀವಿ ಯಾವುದು ಒಂದು ನಿಮಿಷ ಮೆಲ್ಲ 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 ಹೇಳಿ ಸ್ನಾನ ಮಾಡುತ್ತಿರುವ ಜೀವಿ ನನ್ನ ಪ್ರಶ್ನೆಯಲ್ಲಿ ಆರಂಭಿ ಅಲ್ಲ ನಾನು ಆಚೆ ಬಂದ್ರೆ ನಿಮಗೆಲ್ಲ ಗೊತ್ತಾಗುತ್ತೆ ಎಸ್ ಹುಟ್ಟಿನಿಂದ ಸಾಯುವವರೆಗೂ ಸ್ನಾನ ಮಾಡುತ್ತಿರುವ ಜೀವಿ ಜೀವಿ ಮೀನು ರೈಟ್ ಆನ್ಸರ್ ದಟ್ ಇಸ್ ಮೀನು ಫಿಶ್ ಓಕೆ ಬೇರೆ ಆನ್ಸರ್ ಉಂಟು ಬೇರೆ ಆನ್ಸರ್ ಉಂಟು ಓಕೆ ಬೇರೆ ಆನ್ಸರ್ ಉಂಟಾ ಬೇಕಂದ್ರೆ ನಾನು ಬೈದಿರ್ತೇನೆ ಸ್ವಲ್ಪ ಮೀನೆ ಹಾಗೆ ಬೇರೆ ಬಟಸ್ ಅವಳ ಅವನು ಈರುಳ್ಳಿ ಒಬ್ಬನು ಮಿತ್ತಲ ಒಬ್ಬರು
Which album no come on, ladies and gentlemen. Okay, thank you. And right answer ಬಂದ್ಬಿಟ್ಟು ಮೀನು. ಸೊ ಮತ್ತೆ ಅವರಿಗೆ ಪ್ರೈಸ್ ಆಗುತ್ತೆ. ಪಲ್ಲವಿ ಅವರಿಗೆ ಬರಲಿ ಚಪ್ಪಾಳೆ. ಎನರ್ಜಿ ನೋಡಿ ಆ ದೊಡ್ಡ ಎನರ್ಜಿಯಲ್ಲಿ ನಮ್ಮದವರಿಗೆ ಜೋರಾಗಿ Okay, done. Oh my God. ತಿರ್ಗೋ ನೋಡೆ ಈ ಒಂಚಿ ಕೊನಪ್ಪ ತಲೆ ಸ್ಪೀಡ್ ಆನ್ बोलो I saw 18. How can you say that jellyfish? 18 jellyfish can eat it too. Yeah, only tortoise. Aula Saidina. Bluff master. Dear, the ship. Or a shipyard. Ship manufacturing. Dade?
ಲೈಫ್ Look, Tanish. Jellyfish. Are you happy? Very happy. Tula bale, boat. 31 jellyfish అంటూ. ఏంటి యారు? 30. jellyfish అని చెప్పారు. Jellyfish. And last end. ನಾನು 8 ನಿಮಿಷ ಡಿಯರ್ ಬೋಟ್ And reach ಆಯ ಅದೇ ಆಡ ಅಲ್ಲ ರಿಟ್ರೋ ಗಾಡಿ ಮತ್ತದ ಗಾಡಿ ತುಲ್ಲ ಅಲ್ಲ ಗಾಡಿ ತುಲ್ಲ ಆಂಡೆ ನಮ್ಮ ಮುಟ್ಟಿ ಅಲ್ಲ ಮದ್ಮಲ್ಲ ಕಾರ್ ತುಲ್ಲ ಏ ಮೂಳೆ ಐತೆ ಬರ್ತೀನಿ ಇಂಕುಲು ಬರ್ತಾನಮ್ಮ and finally we reached dancing floor da pura pidai barundu ಮೂಲು ಆನೆ ಮೂಲು ಉಂಟಿ ಬೊಕ್ಕ ಆಂಡ ನಾನು ಇಚ್ಚಿಪೋಕು ಎಂತವೆ ಪಿರ ಉಂತಾದಿಲ್ಲ ಏಟ್ಲ ನಲ್ಪೋದು ಹೋಗು ನಾನು ಮತ್ತೆ ಯಾನ್ವರ ಅಲ್ಲ ಅದಕ್ಕೆ ಡಿಜೆ ದ ರೂಮ್ ಹೋಗಿ ಲಾಸ್ಟ್ ಪಿರೊಂದು ಅಲ್ಲ ಬ್ರೇಕ್ ಹಾಕಿ ಅಮ್ಮ ಈಗ ಚಿಗಿಲಿಗಿಲಿ So finally we are leaving this cruise budondulla nama enkalna pura lunch and fun and masti and dance and pura enjoyment and illak pokun illak poire manaseji but still there's no other option, we have to go. ಅದೇ ಗೊತ್ತುಂಡೆ ಈ ಎಂಜಾಯ್ಮೆಂಟ್ ಇನ್ ಲೈಫ್ ಟೈಮ್ ಹೊರ ಅಂಡಲ್ಲ ಮಲ್ಪೊಡೆ ಪ್ಲೀಸ್ ನಿಕುಲ್ ಮಿನಿ ಬತ್ತು ಜರ್ಡ ಇಂಚ ಸ್ಯಾಟರ್ಡೇ ಸಂಡೇ ಬತ್ತದು ಫ್ರೈಡೇ ಈ ಮೂವಾನಾಗ ಬೋಟ್ ಉಡ್ಕುಲೊಂದು ಫುಡ್ ತಿನ್ಪುನು ಡ್ಯಾನ್ಸ್ ಮನ್ಪುನು ಪದ್ಯಕ್ಕೆ ಇನ್ನು ಇಟ್ಸ್ ರಿಯಲಿ ವೆರಿ ನೈಸ್ ಅಂಡ್ ವೆರಿ ರೊಮ್ಯಾಂಟಿಕ್ ಕಪಲ್ ನಾ ಕಲೆಗೆ ಬರೋ ಲೇಡಿಗೆ ಸೊ ಟ್ರೈ ಮಾಡ್ತಾರೆ ಎನ್ನ ಕೂಲಿ ಪೋಂಡು ಈ ದಿನ ಕೂಲಿಲ ಪೋಂಡು ತನಿಷ್ನ ತಿನ್ನಾಗ ಅಗ್ಗಿನಾಗ ಇಟ್ ಪತ್ತದು ಪೋಂಡು ಗುಡ್ ಮಾರ್ನಿಂಗ್ ಇನಿ ಥರ್ಸ್ಡೇ ಕಾಂಡೆ ಸೊ ಇತ್ತೆ ವಿಷಯದಾದ ಪಂಡ ಅಬ್ಬಕ್ಕ ಕ್ವೀನ್ ಕ್ರೂಸ್ ಬಗ್ಗೆ ಆ್ಯಂಡ್ ಪಾರ್ಟ್ 2 ನೀಟಾಗಿ ಎಕ್ಸ್ಪ್ಲೇನ್ ಮನ್ಫೆ ಪನ್ಪುನಂಚಿನ ವಿಷಯ ಸುಮಾರುಂಡು ಎಂಕುಲು ಎಂಜಾಯ್ ಮಲ್ತ ಅವೆನ್ ಪೂರ ತೂಯರ್ ನಿಕುಲ್ ಪಾರ್ಟ್ 1 ಮಿಸ್ ಆದಿತ್ತುನ ಪೋತ್ತೂಲೆ ಪಾರ್ಟ್ 1 ಕೆಲವೊಂಜಿ ಸಾಂಗ್ಸ್ ಬುಕ್ಕ ಪೂರ ಅಲ್ಪದ ಸುತ್ತಮುತ್ತದ ವ್ಯೂ ಇಂಚನೆ ತೋಚ್ಪಾದೆ ಶೋ ಕೂಡ ಅವೆಲ್ಲ ತೂಲೆ ಅಪ್ಪಗ ನಿಕಲೆ ಖುಷಿ ಅವು ಬುಕ್ಕ ಅಬ್ಬಕ್ಕ ಕ್ವೀನ್ ಕ್ರೂಸ್ ಪೋಡ ಬುರ್ಚ ಅಂದಿತ್ತೆ ಆ್ಯಂಡ್ ಪನ್ಪುನ ಕೆಲವೊಂಜಿ ಇನ್ಫಾರ್ಮೇಷನ್ ಕೇಂದ್ ಡಿಸೈಡ್ ಮನ್ಪುಲೆ ಸೊ ತೂಯರು ಅಬ್ಬಕ್ಕ ಕ್ವೀನ್ ಕ್ರೂಸ್ಡ್ ಎಂಚ ಇತ್ತಂಡು ಅವು ಬೋಟ್ ಎಂಚ ಇತ್ತುನ ಅಂತೂ ಯಾರು ಬೊಕ್ಕ ಎಂಕಲ್ನ ಎಂಟರ್ಟೈನ್ಮೆಂಟ್ಗೆ ದಾದ ಪೂರ ಇತ್ತುನ ಅಂತೂ ಯಾರು ಎಡೆಡೆ ರೊಮ್ಯಾಂಟಿಕ್ ಸಾಂಗ್ಸ್ ಪ್ಲೇ ಮನ್ಪೇರು ಬೊಕ್ಕ ಡ್ಯಾನ್ಸ್ ನಂಬರ್ ಸಾಂಗ್ಸ್ಲ ಬೋಡಾಣ ನಿಕುಲ್ ರಿಕ್ವೆಸ್ಟ್ ಮಂತನ ಅವು ಸಾಂಗ್ಸ್ಲ ಪನ್ಪೇರು ಆಯ್ತೊಟ್ಟಿಗೆ ಡ್ಯಾನ್ಸ್ ಫ್ಲೋರ್ಲ ಇತ್ತು ಡ್ಯಾನ್ಸ್ ಮಲ್ತಿನ ದಾಲ ತೋಜುಜಿದ ಆಯ್ಪಂಡ ಅವ್ರ ರೂಮ್ ಡಾರ್ಕ್ ಉಂಡತೆ ತನಿಷ್ ವೀಡಿಯೋದೇದೀನಿ ಮೇ ಬಿ ಫ್ಲ್ಯಾಶ್ ಲೈಟ್ಲ ಪಾಡ್ದು ಅಂಚನೆ ವೀಡಿಯೋದೈತೆ ಯಾನ್ಲ ಆತ ಗಮನ ಕೊರ್ಜಿ ನಲ್ಪುನ ಒಂದಿಟ್ಟು ಎಂಕುಲ್ ಎಂಜಾಯ್ ಮಲ್ತೊಂದಿತ್ತಿನತೆ ಸೊ ಅಂಚಾದ ಇಟ್ ಇಸ್ ಡಾರ್ಕ್ ಬಟ್ ಡ್ಯಾನ್ಸ್ ಫ್ಲೋರ್ಲ ಉಂಡು ಫಸ್ಟ್ ಪಾರ್ಟ್ 1 ಇಂಕ್ ಕಾಪಿರೈಟ್ ಕ್ಲೇಮ್ ಆತುಂಡು ಪಾರ್ಟ್ 2 ಆಪುನ ಸಾಧ್ಯತೆ ಉಂಡು ಡೆಫಿನೆಟ್ಲಿ ಆಪುಂಡು ಆಯ್ಪಂಡದು ಯಾನ್ ಸಾಂಗ್ಸ್ ಅಂಚನೆ ಪಾಡೊಂದುಲ್ಲೆ ನಿಕಲಿಗೆ ಒಂಜಿ ನೀಟಾದು ಅಂಚನೆ ರಾ ವಿಡಿಯೋ ಪಾಡ್ಗ ಒಂದೊಂಜಿ ಆಸೆ ಅಂಚಾದವೆ ಬೊಕ್ಕ ನಿಕಲಿಗೆ ಪದ್ಯ ಬೋಡಿತ್ತನ ನಿಕುಲೆ ಪೋದುಲ ಪನೋಲಿ ಅಲ್ಪ ಅವ್ರಿಗೆ ಪದ್ಯ ಪನೊಂದಿತ್ತಿನಾರ ಅಲ್ಪ ಆರ್ ಬೈದಿತ್ತಿನಾರು ಕಸ್ಟಮರ್ ಆರ್ಲ ಪದ್ಯ ಪನೊಂದಿತ್ತಿರ್ತುಲೆ ಅಂಚ ನಿಕಲಿಗ್ಲ ಪೋದು ಏರಾಂಡಲ ಸಿಂಗರ್ಸ್ ಇತ್ತನ ನಿಕುಲ ಶೋ ಕಡೆ ಪದ್ಯ ಪನೊಂದು ಉಂತೊನೋಲಿ ಅವಳು ಬೊಕ್ಕ ಯಾನ್ಲ ಇನ್ನೊಂದಿತ್ತು ಒಂಜಿ ಪದ್ಯ ಪನ್ಕನ ಅಂದು ಬೊಕ್ಕ ಬುರ್ಚಿ ನಾನು ಮಸ್ತ್ ಸುಮಾರು ಜನ ಇತ್ತೀರು ಎನ್ನ ಮಿಸ್ಟೇಕ್ ಫೈಂಡ್ ಔಟ್ ಮಲ್ತೇಡ ಒಂದು ಅವ್ರು ರಾಂಗ್ ಅಂದು ಅದು ಅಂಚಾತು ಬುರ್ಚಿ ಅಂತ ಫೀಲ್ ಆಂಡ್ ನಿಕಲೆಗ್ ಪನರಿತ್ತಿನ ಪೋತ್ ಪನೋಲಿ ಒಂದು ಪೂರ ಎಂಕಲ್ನ ಎಂಟರ್ಟೈನ್ಮೆಂಟಿಗೆ ಬೋಡಿತ್ತೀನಿ ಅಂಚಿನ ದಾದ ಪೂರ ಬೋರ್ಡ್ ಎಂಕುಲ ಎಂಜಾಯ್ ಮಲ್ಪರೆ ಬೊಕ್ಕ ಆಯ್ತೊಟ್ಟಿಗೆ ಬ್ಯೂಟಿಫುಲ್ ಆಯ್ನ ಬ್ರೀಸ್ ಬೊಕ್ಕ ವ್ಯೂ ಒಂಜಿ ಥರ ಖುಷಿ ಆಪುಂಡು ಆ್ಯಂಡ್ ಬೊಕ್ಕ ನಿಕಲಿಗೆ ದಾಲ ಪೋಡಿಯೋಡಂದಿಜ್ಜಿ ಕೆಲವೇರು ಮೂವ್ ಆವೊಂದಿತ್ತುಂಡು ಆ ಬೋಟ್ ಅಥವಾ ಓವೇಶಿ ಪುಟ್ ಪೂರ ಕುಲ್ಲುಂಡು ಆಕಲಿಗೆ ವಾಮಿಟಿಂಗ್ ಬರ್ಪುಂಡು ಅಂಚ ಪೂರ ಆಪುಂಡು ಅಂಚ ಫಾಸ್ಟ್ ಅದ್ಕೊನಪ್ಪು ಸ್ಲೋ ಅದ್ಕೊನಪೇರು ನಿಜವಾದ್ಲ ನಿಕುಲ ಎಂಜಾಯ್ ಮಲ್ಪುಲೆ ಇತ್ತೆ ಕಮಿಂಗ್ ಟು ದ ಪಾಯಿಂಟ್ ಮೇನ್ ಪಾಯಿಂಟ್
ಈ ಕ್ರೂಸಿಗೆ ಪೋರೆ ಎಂಟ್ರಿ ಫೀಸ್ ಎಂಟ್ರಿ ಫೀಸ್ ಉಂಡು ಒರಿಯಾಗು 400 ರುಪೀಸ್ ಓಕೆನಾ. ಬೊಕ್ಕ ಒಂದು ನಿಕಲಿಗೆ ಸ್ಯಾಟರ್ಡೆ ಬೊಕ್ಕ ಸಂಡೇ ಮಾತ್ರ ಉಪ್ಪುನು, ಸ್ಯಾಟರ್ಡೆ ಸಂಡೇ ಮಾತ್ರ ಬೋಟ್ ಒಂದು ಕ್ರೂಸ್ ಮೂವ್ ಆಪುನು, ಬಾಕಿದ ದಿನ ಅವಲೆ ಉಂತುದುಪ್ಪುನು. ಓಲ್ ಉಪ್ಪುನು ಒಂದು ಕ್ವೆಶನ್ ಕೇಂಡ ಬೊಕ್ಕ ಪಟ್ನಾಡು ನಿಕಲಿಗೆ ಓಲ್ ಎಕ್ಸಾಕ್ಟ್ಲಿ ಗೊತ್ತಾಡ್ಪಂಡ ಮ್ಯಾಪ್ ಗೂಗಲ್ ಮ್ಯಾಪ್ ಪಾಡ್ದು ನಾಡು ಪೋಲೆ ಬೊಕ್ಕ ಪಟ್ನಾಡು. ಒಂದು ಮಂಡೇ ಟ್ಯೂಸ್ಡೇ ವೆನ್ಸ್ಡೇ ಮಂಡೇ ಟು ಫ್ರೈಡೇ ಉಂತುದುಪ್ಪುಂಡು, ಸ್ಯಾಟರ್ಡೇ ಸಂಡೇ ನಿಕಲಿಗೆ ಮೂವ್ ಆಪುಂಡು. ಬೊಕ್ಕ ಬುಕ್ ಮಂತದ್ಲ ಪೋಲಿ ನಿಕುಲು ಎಂಕುಲ್ ಬುಕ್ ಮಲ್ತದ ಜಾ ಅಂಚನೆ ಡೈರೆಕ್ಟ್ ಪೋಯ್ನಿ ದಾಲ ಆಪುಜಿ ಪೋಲಿ. ಬಟ್ ಮಸ್ತ್ ಜನ ಇತ್ತೇಡೋ ಅಂತ ಕಷ್ಟ ಆವದ ಅದನ್ನ ಗೊತ್ತುಜಿ ಬೆಟರ್ ಬುಕ್ ಮಂತದ್ ಪೋಲಿ ಅಂಚನೆ ಪೋಲಿ ನೋ ಪ್ರಾಬ್ಲಮ್. ಬಟ್ ಕೆಲವರ ಮಸ್ತ್ ಜನ ಬುಕ್ ಮಲ್ತದಿತ್ತೇಡ ಜಾಗ ಇಜ್ಜಿ ನಮಿನಿ ಸೊ ಅಂಚಾತ್ ಪನೊಂದಿಲ್ಲ ಕೇಂದು ಪೋಲಿ ಓಕೆನಾ. ಬೊಕ್ಕ ಸ್ಯಾಟರ್ಡೆ ಸಂಡೇ ಮಾತ್ರ ನಿಕಲಿಗೆ ಇಂಚಿನ ಚಾನ್ಸ್ ತಿಕ್ಕುನು. ಒಂಜಿ 7:30 ದಾದನ ಬುಡುಂಡ ಕ್ರೂಸ್ ಪಿರಾ ಬನ್ನಾಗ ಒಂಜಿ 10 ಬಟ್ ಎಂಕುಲ್ ಪೋಯ್ನಾನಿ ಕ್ರೂಸ್ ಬುಡ್ನಿ 8:15 8:20 ದಾದನ ದಾಯ್ಪಂಡ ಬುಕ್ ಮಲ್ತದಿನ ಒಂಜಿ 6 ಜನ ಬೈದಿತ್ತಿಜೇರು ಅಂಚಾದ ಅಕಲಿಗೆ ವೆಯ್ಟ್ ಮಲ್ತೊಂದಿತ್ತೇರು ಬುಕ್ ಮಲ್ತದಿರತ್ತೆ. ಸೊ ಅಕುಲ್ ಬನ್ನಾಗ ಒಂಜಿ 8:15 ದಾದನ ಆಂಡ ಅಕುಲ್ ಬತ್ತಿ ಕೂಡ್ಲೆ ರಪ್ಪ ಪಿದಂಡು ಪಿರಾ ಬನ್ನಾಗ 10:30 ದಾದನ ಆದಿತ್ತು. 10:30 ಎಂಕುಲು ಪೂರಕ್ಕ ಪಾರ್ಕಿಂಗ್ ಮಂತದಿನ ಕಾರ್ ಕುಲ್ಲುದು ಇಲ್ಲಾಗ ಬನ್ನಾಗ ಇಟ್ ವಾಸ್ 11 o'clock. ಬಟ್ ಆಫ್ ವೆರಿ ಫನ್ ಆಯ್ನ ಒಂಜಿ ಡೇ ಆದಿತ್ತು. ನಾವು ದಿಯತ್ ಈವ್ನಿಂಗ್ ನೈಟ್ ಆದಿತ್ತು ಮಸ್ತ್ ಖುಷಿ ಆಡ್ ನಮಕ್. ಸೊ ಅಂಚ 7:30 ಬಿಟ್ಪುಣ್ಗೆ 7:30 to 10 ದಾದನ ಆರಾಮ್ ಅದು ಫುಡ್ ತಿನ್ನೋನ್ ಪೋಲಿ ಇತ್ತೆ. ಎಂಟ್ರಿ ಫೀಸ್ 400 ರುಪೀಸ್ ಅಂಟ ನಿಕುಲ್ ಖಾಲಿ 400 ರುಪೀಸ್ ಎಂಟ್ರಿ ಫೀಸ್ ಕೊರ್ದು ಉಲಾಯ್ ಪೋಯಡ ಫುಡ್ ನಿಕಲಿಗೆ ಬೋಡಿತ್ತಿನ ಆರ್ಡರ್ ಮಲ್ತದ್ದು ತಿನ್ನೋಲಿ ದಾದ ಫುಡ್ ಉಂಡು ಅವೇನು ಕೇಂದು ದಾದ ಪೂರ ಉಂಡು ಒಂದು ಕೇಂದ್ ಮಸ್ತ್ ಜಿಂಜ ಐಟಮ್ಸ್ ಉಪ್ಪುಜಿ ಮಸ್ತ್ ಆಪ್ಷನ್ಸ್ ಇಜ್ಜಿ ಲಿಮಿಟೆಡ್ ಆಪ್ಷನ್ಸ್ ನಿಕಲಿಗೆ ಬೋಡಿತ್ತಿನ ಐಟಮ್ಸ್ನ ಆರ್ಡರ್ ಮಲ್ತದ್ದು ತಿನ್ನೋಲಿ. ಅದರ್ವೈಸ್ ಫುಡ್ಡುಲ ಐಟೇ ಬರೋಡು ಪಂಡ 1000 ರುಪೀಸ್ ಪರ್ ಪರ್ಸನ್ 1000 ರುಪೀಸ್ ಕೊರ್ದು ಪೋಯಡ ಎಂಟ್ರಿ ಫೀಸ್ ದೊಟ್ಟಿಗೆ ಫುಡ್ಡುಲ ಕೊರ್ಪೇರು ದಾದ ಕೊರ್ಪೇರು ಪಂಡ ಸೂಪ್ ಕೊರ್ಪೇರು ಬೊಕ್ಕ 2 ಪೀಸ್ ಕಬಾಬ್ ಬೊಕ್ಕೊಂಜಿ 2 ಪೀಸ್ ಬೇತೆ ಚಿಕನ್ ಬಾಯ್ಲ್ಡ್ ಎಗ್ ಬೊಕ್ಕ ಫ್ರೆಂಚ್ ಫ್ರೈಸ್ ಬೊಕ್ಕ ದಾದ ಕೊರ್ಪೇರಿ ಯಾನು ಅಕಲ್ಡ ಕೇಂಡೆ ದಾದ ಪೂರ ಕೊರ್ಪೇರಿ ಅಂದ್ ಬಿರಿಯಾನಿ ಕೊರ್ಪೇರಿ ಬೊಕ್ಕ ಐಸ್ ಕ್ರೀಮ್ ಅಂಚ ಪೂರ ಅಕುಲೆ ಬದ್ ಸರ್ವ್ ಮನ್ಪೇರು ಅವೇ ಎಂಕುಲು ಎಂಕಲೆಗ್ ಸ್ಟಾರ್ಟರ್ ತಿನ್ನಾಗನೇ ಬೊಕ್ಕ ವನಸ್ ಬಿರಿಯಾನಿ ಐಸ್ ಕ್ರೀಮ್ ಪೂರ ಮಸ್ತ್ ಹೆವಿ ಆಪುನು ಎಂಕುಲ್ ಚೂರು ತಿನ್ಪುನು ನಿಕುಲ್ ತೂಯರತ್ತ ಒಂಜೊಂಜಿ ಪ್ಲೇಟ್ ಡೆ ಎಂಕುಲ್ ಶೇರ್ ಮಂತು ತಿನ್ಪ ಸ್ಟಾರ್ಟರ್ ತಿನ್ನಾಗ ಎಂಕಲ ಬಂಜಿ ಫುಲ್ ಆಪುನು. ಸೊ ಯಾನ್ ಬಂಡೆ ಮೇರೆಗೆ ಬೊರ್ಚುಡಿಯರ್ ಅವು ಎಂಕಲೆಗ ಫುಡ್ ತಿನ್ನಾರೆ ಪೂರ ಒಂಜೊಂಜಿ ಬಿರಿಯಾನಿ ಏರ್ ತಿನ್ಪೇರು ಎಂಕಲು ಒಂಜಿ ಬಿರಿಯಾನಿನೇ ಶೇರ್ ಮಲ್ತು ತಿನ್ಪುನು ಅಕುಲ್ ಐಕೆ ಒಂಜೊಂಜಿ ಬಿರಿಯಾನಿ ಅವು ಐಸ್ ಕ್ರೀಮ್ ಪೂರ ವೇಸ್ಟ್ ಅವು ನಮ್ಮ ಇಂಚನೆ ಆರ್ಡರ್ ಮಲ್ತು ತಿನ್ಕ ಅನ್ಪಂಡೆ. ಅಂಚ 400 ರುಪೀಸ್ ಕೊರುಂಡ ಎಂಟ್ರಿ ಫೀಸ್ ನಿಕಲೆಗ್ ಬೋಡಿ ತಿನ್ನೋ ಫುಡ್ನು ಆರ್ಡರ್ ಮಂತು ತಿನ್ನೋಲಿ 1000 ರುಪೀಸ್ ಕೊರೋಣ ಫುಡ್ ಹಾಕಲ್ ನೋಟೆ ಬರ್ಪುಂಡು ಓಕೆನಾ. ನಿಕಲೆಗ್ ಬಿರಿಯಾನಿ ಪೂರ ಒಂಜೊಂಜಿ ಪ್ಲೇಟ್ ತಿನ್ನೋಲಿ ಒರಿಯರ್ ಎಗ್ ಪಂಡ ದೆನ್ ಯು ಕ್ಯಾನ್ ಗೋ ಫಾರ್ ಇಟ್ ಓಕೆ. ಸೊ ಒಂದೀತ್ ಡೀಟೇಲ್ಸ್ ಏತ್ ವಿಷಯಕ್ಕೆ ಉಂಡು ಗಾಡ್ ಇಂಕ್ ನನ್ನಲ್ಲ 2 ತಿಂಗಳು ಇಂಚನೆ ಪೋಡು ಏಪಲ್ ಆ್ಯಂಡ್ ಪ್ರತಿ ವರ್ಷ ಎಲ್ಲ ಬರ್ಸಕ್ಕಾತೊಂದುಪ್ಪೆ. ಸೊ ಒಂದು ಈದ್ ಡೀಟೇಲ್ಸ್ ಅಬ್ಬಾಕ ಕ್ವೀನ್ ಕ್ರೂಸ್ದ ಬಗ್ಗೆ ಐ ಹೋಪ್ ಪೂರೆಲ್ಲ ಕವರ್ ಮಲ್ತೆ ಅಂದಾಂಡ್ ಐ ಟೋಲ್ ಎಂಟರ್ಟೈನ್ಮೆಂಟ್ ಫ್ಯಾಕ್ಟ್ ನಿಕುಲೆ ಫ್ಯಾಕ್ಟ್ ದಾದ ಪೂರ ಉಂಡು ಕ್ರೂಸ್ ಉಡನ್ ತೂಯರು ಬೊಕ್ಕ ರೇಟ್ ಪಂಡೆ ಬೊಕ್ಕ ಪಟ್ನಾಡು ಉಂಡು ಅನ್ ಪಂಡೆ. ಸ್ಯಾಟರ್ಡೇ ಸಂಡೇ ಈ ಬೋಟು ಖಾಲಿ ಮೂವ್ ಆಪುನು ಬಾಕಿದ ದಿನ ಅವಲೇಪುನು ಅನ್ ಪಂಡೆ. ಎನಿಥಿಂಗ್ ಇಸ್ ಲೆಫ್ಟ್ ಆತೆ. ಸೊ ಡೀಟೇಲ್ಸ್ ನಾನು ಪಾರ್ಟ್ 2 ಪನ್ಪೇನು ಪಂಡದಿತ್ತೆ ಅಂಚ ಅದು ಪಾರ್ಟ್ 2 ಪಂಡೆ ಮೇ ಬಿ ಈ ವಿಡಿಯೋ ಒಂಚೂರು ಲಾಂಗ್ ಅವು ಬಟ್ ಈ ವಿಡಿಯೋ ನಿಕಲಿಗೆ ಮಸ್ತ್ ಹೆಲ್ಪ್ಫುಲ್ ಆದಿಪ್ಪುಂಡು ಇನ್ಫಾರ್ಮೇಟಿವ್ ಆದಿಪ್ಪುಂಡು ಬೊಕ್ಕ ನಿಕಲಿಗೆ ಪೋಲಿ ದಾಲ ಪೋಡಿಯೋಡ ನಿಜಯ್ಯೋ ಏ ತಪ್ಪುನದ ಅದನ್ನ 10,000 ಆಪುನ 15,000 ಆಪುನ ಇಜ್ಜಿ ಜಾತ ಮಲ್ಲ ಕ್ರೂಸ್ ದಾಲ ಆತು ಯು ಕ್ಯಾನ್ ಗೋ ಮ್ಯಾನೇಜ್ ಅವೇ ಒಂಜಿ ಸಲ ಪೋಲಿ ನಿಜವಾದ್ಲ ಇಟ್ ವಾಸ್ ವೆರಿ ಕಪಲ್ಸ್ ನಕಲಿಗೆ ಒಂಜಿ ಥರ ಶೋಕ್ ಆಪುಂಡು ಇಟ್ ವಾಸ್ ವೆರಿ ರೊಮ್ಯಾಂಟಿಕ್ ಆ್ಯಂಡ್ ವೆರಿ ನೈಸ್. Okay, my god, itte mini fan pagina yan full melt away. So thank you so much for watching. Lots of love. Pira thikkuve aayinath bega bokkonji pasada ayina video do. Lots of love. Bye.